I love the fact what I've read. ಸೊಲ್ಮೆಲ್ಲ ಮಾತಿರಗ್ಲ ಶನಿವಾರ ಇನಿ. ಇನಿ ಶನಿವಾರ ಎನ್ನ ತಂಗಡಿ ಬೈದಾರೆ ಬೊಕ್ಕ ಅಲ್ಲ ಮಗಲೆಲ್ಲ ಬೈದಾರೆ ದಕ್ಷನ್ ಬೊಕ್ಕ ನಂಜಿ ಜ್ಞಾನ ತಿಲ್ಲದ ಬಾಲೆಲ್ಲ ಬೈದಾರೆ ಜ್ಞಾನ ತಿಲ್ಲದ ಬಾಲೆ ಬರ್ಪೆ ಬಂಡಲ್ಗೆ ನಿಕಲ್ನ ವಿಡಿಯೋ ತೂಪೆ ದಕ್ಷ ನಿನ್ನ ದೊಡ್ಡಮ್ಮ ನಿಲ್ಲಡೆ ಬರ್ಪೆ ಬಂದು ಬೊಕ್ಕ ಅಂಟಿಡ ಪಂಡಲ್ಗೆ ಬೊಕ್ಕ ಬೊಕ್ಕ ಚುಮ್ಮಿ ಅಂಟಿಡ ಪಂಡಲ್ಗೆ ಅಡೆ ಬರ್ಪ ಎಂಕುಲು ಒಂದು ಆರ್ ಯೂಟ್ಯೂಬ್ ಆರ್ ಯೂಟ್ಯೂಬ್ ಆಂಟಿ ಅಡೆ ಬರ್ಪೆ ಬಂದು ಪಂಡಲ್ಗೆ ಬಾಲೆ ಬಾಲೆ ಅಮ್ಮ ಗುರ್ಚತೆ ಅಮ್ಮನ ನೆನಪಾತಲೆ ಮಗ ಹ? ಅವಳು ಮಲ್ಲ ಅಂಕಲ್ ಎಲ್ಲಿ ಮಲ್ಲ ಅಂಕಲ್ ಇಜ್ಜೇರು ಶಾಲೆಡ್ ಕೇಳ್ಬೇಡ ಮಲ್ಲ ಅಂಕಲ್ ಇಜ್ಜೇರು ಚಾಮಿ ಪೋತೇರು ಎಲ್ಲಿ ಅಂಕಲ್ ಉಲ್ಲೇರು ಎಲ್ಲ ಸುರತ್ಕಲ್ ಚಿತ್ರಾಪುರದ ಅಂಕಲ್ ಎಂಚಲ್ಲಾರ ಮಗ ಇರ್ನ ಅಮ್ಮನ ಪುದರ್ದಾದೆ ಇರ್ನ ಬಾಲೆ ಕುಲ್ಕುಂಡತ ಆಮೇಲೆ ನಮ್ಮ ಕುಲ್ಲಾಗನದೆ ನಮ್ಮ ಕುಲ್ಲಾಗನ ಈಯೆ ಬೋಡುದೆ ಆ ಬಾಲೆ ಈಯೆ ಬೋಡುದೆ ತಕ್ಷಣ ನಮ್ಮದು ಈಯೆ ಅಲ್ಲ ಯಾನ್ ಒಂಜಿ ವಾಟರ್ ಬ್ಯಾಗ್ ಅನ್ನೋದು ಎಂಗಲ್ಲ ದಿಯ್ಯಾಗ ಈ ಬಾಲೆ ಸಣ್ಣ ಪೂಜಾ ಅದೇ ಶಾಲೆ ತಿತ್ತಿ ಕೊಡ್ತೇನೆ ಅದಕ್ಕೆ ನೋಡಿ ಅಂದ ಪಾತ್ರ ತಿತ್ತಿ ಕೊಡ್ತೇನೆ ಶಾಲೆ ಪುದರ್ದಾದದೆ ನೆಂಚಿನ ಬಿರಿಯಾನಿ ದೇವರೆ ಪಂಡ ಎಂಜ ಪಂಡರಿಗೆ ಎಂಜನುಂಡು ಪಂಡರಿಗೆ ದಯ್ಯೆ ಬೈದುಡು ಈ ಸಲ ಬಿರಿಯಾನಿ ಬಿರಿಯಾನಿ ಈ ಸಲ ಪಂಡರಿಗೆ ಬುಲೆ ಮಲ್ಪುನು నేను ಫ್ರಿಜ್ ಹಿಡಿದಿನ ದಾಲ ಜಾತ ಈ ತೀರೆ ಉಂಟು ಬಗೆ ಬಗೆತ ಭಕ್ಷ ಭೋಜನ ಆದಿ ರಜಿ ರೆಡಿ ಆದ ಈ ಒಂಜಿ ಜನ ಮಿಸ್ಸಿಂಗ್ ಒನಸಗ್ ಯಜಮಾನ್ ಮಲ್ಲ ಯಜಮಾನ್ ರಿಜ್ಜೆರ್ ಒಂಜಿ ಚಿಕನ್ ಪೆಪ್ಪರ ಬೊಕ್ಕೊಂಜಿ ಲಿವರ್ ಲಿವರ್ ಪೆಪ್ಪರ್ ಸುಮಾರು ಮಂದಿ ಓಟದ ಮೀನು ಅಲ್ಲ ಅವ್ರೆ ಇಲ್ಲ, ಇಲ್ಲ. ಓಟದ ಮೀನುಂಟು ಸುಮಾರು. ಇನಿ ಚಾಕ್ ಇಡ್ಲಿ ಯಾನೆ ಚೂರು ಲೇಟ್ ಲಕ್ಕನಾಗ ಲಕ್ಕನ ಹಿಡ್ದು ಮುಮ್ಮೂಲು ಹಿಂಗೆ ನಮ್ಮ ಟಿ ವಿ ಆನ್ ಆಗ್ತಾನೆ ಪೂರ ಟಿ ವಿ ಉಲ್ಲೇರು ಹಾಂ ಜೋಕುಲ್ ದೇವಸ್ಥಾನ ಹೋಗ್ತೇವೆ ಚಿಕ್ಕನೊಟ್ಟಿಗೆ ಶೋಕ್ ಬಂದ ಉರ್ಗುದುಂಡು ಒಂಜಿ ಬಾಬಾ ಕಂಜಿ ಬೈದುಂಡು the ಬಾ ಬಾ ಕಟ್ಟದಿನ ಓ ಪಿದೈಪೋದು ಕೊಕ್ಕಯಿ ಪಿದೈ ಬಾಬಾ ಕಂಜಿ ದಾನೆಗೆ ಆ ನಿಗಮನ ಗೊತ್ತು ಯಾನು ಬಟ್ರನ ಕಲ್ಲ ಅಂದು ಯಾನು ಹ? ಓ ನಿಕಲ ಪೆತ್ತ ತಲೆ ಎತ್ತುಂಡತೆ ಅಂದೆ ಇದನ್ನು ಒಂಜಿ ಕಿನ್ನಿ ಮಾತ್ರ ಉಪ್ಪುನಾ ಏ ಯಾನೆಲ್ಲ ಅಂಜಿ ಗೋಪೂಜೆಗೆ ಬರೋಡು ನೆನ್ಪಿನಿ ಆ ಜೀರುಂಡು ಮಸ್ತ್ ಬೇಡ ಬೇದಾದಯ ಪೆರ್ಚಿ ಕಟ್ಟುನು ಅಂದ ಟಿವಿಡ್ ಬಾರಿ ಬೇಜಾರ್ದಂಜಿ ಪ್ರೋಗ್ರಾಮ್ ಒಂದುಂಟು ಪುನೀತ್ ರಾಜ್ಕುಮಾರ್ನ ಲಾಸ್ಟ್ ಅನ್ನ ಕರೆಂಟ್ ಪೋಂಡು ರಡ್ಡು ಜನ ಬಾವಾಗ್ಲ ಮೈತಿದ್ದಿಗ್ಲ ಭಾರಿ ಬೇಜಾರಣ್ಣ ಅಲ್ಲ ಬತ್ತುಂಡತ ಅಲ್ಲೇ ಬತ್ತಂಡಿಯೇ ಕರೆಂಟ್ ಕೇಬಲ್ ಪಾಡಿ ಆ? ಆರು ಒಂಜಿ ನಾಲಂಟೆ ಲಕ್ಕದ ಕುಲ್ದೇರು. ಆ? ಆ? ಬೋಟದ ಮೀನು, ಮೀನ್ದ ರಾಶಿ ಹಣ್ಣು, ಅಟ್ಟೆ ಅಟ್ಟೆ ಮೀನು. ನಾನು ಕೋಡೆ ರಾತ್ರಿ, ಕೋಡೆ ರಾತ್ರಿ ಹೋತೆ. ಅಂದು ಎನ್ನ ಮೆಗ್ದಿ ಅಂದು ನೀರೇ. ಬೋಟದ ಮೀನ್ ದೊಜ್ಜಿಪಲೆ, ಬೋಟದ ಮೀನ್ ದೊಜ್ಜಿಪಲೆ ಅಂಟಾಡ್ದ ನಿಗ್ಲೆಗೆ. ಯಾನ್ ಬೋಟುಡು ಪೋಯಿನ ದೈಜಿ ಆಂಡ ಇತ್ತೆ ರಾತ್ರಿ ಹೋದ ಈತ್ ಬರ್ತೆ ಬರ್ತೆ. ಏತು ನಾಲೈದು ನಾಲೈದು. ಕಟ್ಟು ಉಂಟು. ಅದು ಈ ಬೋಟ್ ಕೋಲ್ ಯೂಸ್ ಮಾಡ್ತಾರ, ಬೋಟ್ ಒಚ್ಚಾರೆ. ಹಾ, ಹೌದಾ? ಜೊತೆ ಕೈ ಯೂಸ್ ಮಾಡ್ತಿದ್ದ. ತಟಕ ಉಂತ ಇಲ್ಲದ ಇಲ್ಲದ ತಟಕಾಗೆ. 4 ಗಂಟೆ ಬರ್ತದೆ. ಬತ್ತದೆ. ಮಲ್ಲ ಪೊಯ್ಯೆ ಉಂಟು, ಬಂಗುಡೆ ಉಂಟು, ಪೊಯ್ಯೆ ಕೂಡ ಬೋಟ್. ನಮ್ಮ ಫ್ರಿಜ್ ಹಿಡ್ದು ಯಾನೆ ಇಂಕೆಡ್ಡೆ ಪೂಜೆ ಚೂರ್ಲ ಐಸ್ ಫ್ರಿಜ್ ಹಿಡ್ದು ಈಜು ನಂಚೆನೆ. ನಿಕುಲ್ ತಿನ್ ಬಾರತ. ಚಪ್ಪೆ. ಆ ನಿಕುಲ್ ತಿನ್ ಪೂಜಾರ. ಬಲಿ ಚಪ್ಪೆ. ನಿಕ್ ಫಸ್ಟ್ ಪೋನಾಗ ಒಂಥರ ಒಂದು ಜನ ಅವನು ಫಸ್ಟ್ ಪೋಯಿನಪ್ಪಗ. ಅದು ಚಪ್ಪೆಯ ಚಪ್ಪೆ ಚಾರು. ಅಲ್ಲ, ಆ ದೈ ನಡ್ರೆ ಕೊರ ಅರಡ ಓಲ ಆಂಡಲ್ಲ ನೇನು ಬಿರಿಯಾನಿದ ದೈ. ಆ? ಬಿರಿಯಾನಿ. ಆ. ನನ್ನ ಬಿರಿಯಾನಿಯೇ ಹೆಲ್ದಿ ಲೈಫ್ ಸ್ಟೈಲ್. ಕರ್ಬದ ಕಾವಲಿ ಕರ್ಬದ ಎಟ್ಟೆ ನಾನ್ ಸ್ಟಿಕ್ ಇಜ್ಜಿ ದೋಸೆ ನಾನ್ ಸ್ಟಿಕ್ ಮೈತನ ಸೋಕ್ ಆಪುಂಡು ಪಾಡು. ಬಂಗುಡೆ ದೀಕಲ್ಲ, ಬಂಗುಡೆ ಮಿಕ್ಸ್. ಮಿತ್ತು ಫೀಸ್ ಆದಿಲ್ಲ, ಒಂಜಿ ಪ್ಲೇಟ್ ಹಿಡ್ದಿದ್ದಿಲ್ಲ, ಒಂಜಿ ಪ್ಲೇಟ್ ಇದ್ದಿಲ್ಲ. ಇಂದ ಒತ್ತು ದೊಡ್ಡದೆ ಫ್ರೀಸರ್. ಶೇ, ಮೂಜಿದ ಈ ಉಂಡಾ? ಆ ಮುಂದೆ ಒಂಜಿ ಅಲ್ಪ ನಡ್ಲೆ, ಒಂಜಿ ನೆಟೆ ನಡ್ಲೆ ನೆನೆಟೆ ಮೀನು ನೀರ್ದ ಒಪ್ಪನ ಅಲ್ಪ ಓಲ್ಲ ಆಪುಂಡ ಅದೇ. ಆ ಒಂಜಿ ಗಾರ್ಡನ್ ನೀರ್ ಮೈಪ್ರ ಅಲ್ಪ ನಡು ನೆಟೆ ನಡ್ರಲ್ಲೇ ಮಂಜಾಲ್ದ ಅಲ್ಪ ಪನಿ ಉಂಡು. ಶೀತ ಅಪ್ನ ಅವ್ಲು ನೀರು ಕಮ್ಮಿ ಇದೆ. ಅವ್ಲು ಅಣ್ಣ ನೀರು ನೀರೇ ಉಪ್ಪುಂಡು, ನೀರೇನು ತಿನ್ನೋಲ್ ಬದುಕುಜಾ. ಮುಲ್ತುಲೆ ಮೇರೆ ದಿಯಾಕಲ್ ಹಾಕಿದೇರು ಆಮೇತಿಲ್ಲದು ಇನ್ನ ಪಪ್ಪ ಅಮ್ಮೊಲ್ಲೆರ್ ಮಗ ಅಮ್ಮನ ನೆನಪಾಂಡೆ ಗೋಡೆ ರಾತ್ರಿ. ಬೇ ಬಾಲೆ, ಓ ಬಾಲೆ, ಓ ಬಾಲೆ, ಓ ಬಾಲೆ, ಓ ಕ್ಯೂಟಿಪಿ, ಓ ಕ್ಯೂಟಿಪಿ, ಓ ಕ್ಯೂಟಿಪಿ. ದಿಯಾ ಕಿನ್ನಿ ಏರು, ದಿಯಾ ಕಿನ್ನಿ. ಅಕ್ಕಲ ಅಣ್ಣೆಲ್ಲ ಒಲ್ಲೇರು, ಪಪ್ಪ ಒಲ್ಲೇರು. ದಿಯಾ, ದಿಯಾ. ಅವೇ ನಮ್ಮ ಇತ್ತಿ ಇಡ್ಲಿ ದೋಸೆ, ಇಡ್ಲಿ ದೋಸೆ ಮಲ್ತಿನನೆ ಬರ್ಪುಣ. ಮೊಕುಲು ಚಾಪುರ ಪರ್ದು ಈ ದಾದ ಮಾರೆ ವೇದಿಕೆ ನಿಕ್ ದಾದ ಉಂಡಿನಿ ಅಜರೆ. ಇಲ್ಲಿಗೆ ಬಾ. ದಾ. ದಾ. ಬರ. ಕುಂತಲೆ. ದಾ, ದಾ, ತಿನ್ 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 ಬಾ. ಅವು ತಿನ್ಪುಜಿದೆ. ಹೋಗು ಅಂತೀಯಾ? ದಾ ದಾ, ಅಂಬ ಅಂಬ, ತಿನ್ ತಿನ್, ಅಂಬ ಅಂಬ, ದಾನೆ ದಾನೆ. ಅವು ಎಂಕ್ಲು ರೋಡೆ ಬಾಲೆ ಬಿಡ್ಪುಣತ. ಈ ರಾಣಿಲ ಇಲ್ಲ. ಆಯ್ತು, ಎಂಜ ಪುದಾರು? ಪಿಲಿ ತರಕ್ಕೆ. ಪಿಲಿ ತಲಕನ. ಪಿಲಿ ತಕಾಲ ನಿಂಡು. ಮುರಡಿ. ಬೀಲ ದೀಲ ಮಕ್ಳೆ ಹಾಕ್ಯಾರೆ. ಬೀರ ನುಂಗವಡು ಹಾಕ್ಯಾರೆ ಅವಲ್ಲ ನುಂಗದು. ಹ್ಮ್, ತೊರಕ್ಕದ ಬೀಲಾಡ್ ಜಿಬಿಕ್ಕಿ ಜಿಬಿಕ್ಕಿ ಕೊರಡು ಮಕ್ಳೆ. ಓಡಿ ಬಿಂದಿ ಅಡಗಿ ಇಂಚುಬಿ. ಓ ಮಲ್ಲ ಮಲ್ಲ ಫಲ ಮೀನ ಐಕ್ ತವ ಆಯ್ತು ಮಲ್ಲ ಬೋಡ್ದೆ. ತುಟ್ಟು ಮಲ್ಪುನ ತಂದೂರಿ ಕ್ಯಾಮುರಣಿ ಶುಂಠಿ ಬೆಳ್ಳುಳ್ಳಿ ಬರಬಾರ್ದು. ಒಣಗಿ ದೀತೀನಿ ತಂದೂರಿ ಡ್ರೈ ಮತ್ತೆ ಕಾಯ್ತಿದ್ದೀನಿ ಮೇಲಾನ್. ಕಾಯಿ ಪೊಡು, ಬೆಲಾನೆ ಕಾಯಿ ಪೊಡು. ಅತ್ತದೆ ನಮ್ಮ ಪಿದೈ ದೀ ತಾಂಡದ ಬುಡ್ತು ಜತವು. ಇತ್ತೆ ಪೂರ ಬೂರ್ದಿ ಪುಡು. ಇಚ್ಚೆ ಪಲಾಯಿ ಮೀನು. ಅವು ನಿಕಲ್ಲ ಮಿತ್ತು ಫುಲ್ ಐಸ್ ಕ್ರೀಮ್ the fridge ಇಲ್ಲ ಕತ ಅಂಚ. ಬೀಲ ಬೋಡು ರಸ್ತೆ ದಾರೆ ಅಲೆ ಗೊರರ ಶುರು ಆಪುಣ ಅಪಗ ಬೀಲ ಡುಗ್ಗ ದೀವೋ. ದುಗ್ಗಾದಿ ಓಡ, ದುಗ್ಗಾದಿ ಓಡು. ಹಾ, ದುಗ್ಗಾದಿ ಓಡು ಬೀಲ. ನಾ ನಾ ಸರ್. ಬಲ್ಲೆ ಎನ್ನ ಮಗಲ್ ಎನ್ನ ಮಗಲ್. ಕೀಸ್ಕೊರ್ಲೆ, ಕೀಸ್ಕೊರ್ಲೆ, ಕೀಸ್ಕೊರ್ಲೆ. ಬಾಲೆ ಬತ್ತಲೆ, ಬಾಲೆ ಬತ್ತಲೆ, ಬೇಲೆ ಮನ್ಪೊಲೆ, ತೊಂದರೆ ಮನ್ಪೊಲೆ. ಎಂಕ್ಲೆಗಿತ್ತ ಪಾಯರ್ ಉಂಡು. ಐಕೆ ಅಂಕುಲು ಬೇಗ ಬೇಗ ಅತ್ತಿಲ್ ಬಂತೊಂದುಲ್ಲ. ಅದೇ ಬೇಗ ಬೇಗ ಅತ್ತಿಲ್ ಬಂತದುಲ್ಲ. ದೊಡ್ಡಮ್ಮ, ದೊಡ್ಡಮ್ಮನ ಕೋರಿ ಬೈಯರ್ದಿ ಅಂದೆ. ಬಾರಿ ಮೀನು, ಬಾರಿ ಮೀನು, ಬೋಟದ ಮೀನು. ನಮ್ಮ ಫ್ರಿಜ್ ಹಿಡ್ದಿತ್ತ. ಹಾ, ಇಪ್ಪಡ, ಬೊಕ್ಕದ. ನಮ್ನ ನಮ್ನದ ಮೀನು. ಓಡೆ ಬೋಯ್ ನಿಕುಲು? ಹಾಯ್ ಒಲ್ಲೆ. ಗೊಬ್ಬರ. ಗೊಬ್ಬರ. ಮೂಲು ಕಾಂಡೆ ಕಾಂಡೆ ಮಲ್ಲ ಮನಸ್ಸು ಒಂಜಿ ಕೊಡ್ತಿ ಮೀನ್ ಮೂಲು ಒಂದುಲ್ಲಾಲ್ ಮಾತೆರ್ಲ ಒಂಜಿ ಎಡ್ಡೆ ಕೊಡಕ್ಕೆ ನಡು ಒಂಜಿ ಮೀನುಡು ಒನಸ್ ಮಲ್ಪಡು ಬಂದದು. ಬೋಟುದ ಮೀನು ಕಂತ ಕನೆ ದಿನ್ಲಾಲೆ ಮೂರುನ್ಲಾಲೆ. ಇದ್ರೆ ಕೈಪೆರ್ಲಾಲೆ. ಅಡ್ಡ ದಿನ ಇದ್ರೆ ಇಜ್ಜಾನದ ಬೋಟು ಓದು, ಬೋಟು ಓದು. ಅಡ್ಡ ದಿನ ಎದುರೇ ಇಜ್ಜಾನದ ಬಾ. ಆಯ್ ಒಲ್ಲೆದ ಆಯ್ತು ಒಲ್ಲೆ. ಸೋತ್ಬಿಡು. ಗೊಬ್ಬರ. ಉರಿಯೇ. ಹಾ. ಆ ಅಕುಲು ಬತ್ತೇರು ಗೊಬ್ಬಂದುಲ್ಲೇರಾ ಶೆಕ್. ಇತ್ತೆ ಹೂ ಮಾತ ಗಾಜಿಪು ಊರ ಮೂರ್ತಿ ಪೊಡಿಕ್ಲೆ ಬೊಕ ಬೊಕ ಹೋಗಿಲ್ಲ ಬೀರು. ಮುಟ್ಟದಕ್ಕೇರ್ನ ಅರು ಮುಟ್ಟೆ ಬೇರತ್ತ. ಮುರಣಿಗಿತ್ತೆ. ಮುಗಿಂದ ಇದಕ್ಕಿನಿ. ಮಂಡೆ ಪೋಯಿ. ಅರು ಮುಟ್ಟೆತ್ತ ಚೋಲ್ ದೆಪ್ಪೇರ್ನ. ಅಂತ ಚಟ್ನಿ ಬಾರಿ ಸೋಕು. ಚಟ್ನಿ. ಚಟ್ನಿಯಾ? ವೀಲ. ಪಲಾಯಿ ಮೀನೊಂದು. ತಕ್ಕದ ಬೇರೆ ಮುಳ್ಳಿ ಮಾತ್ರ. ಚೋಲ್ ದೆಪ್ಪುನ ಮೀನೊಂದು ತತ್ತದ ಬೇರೆ ಮುಳ್ಳಿ. ಚಟ್ನಿ. ಛೇ, ನಮ್ನೆ ನಮ್ನೆದ ಮೀನ್ ಇತ್ತೀನಿ ಯಾನಾಂಡ ಪೂರ ಯಾನ್ ಇತ್ತೀನಿ ಅರ್ಜೆಂಟ್ ಹಿಡಿತೀನಿ ಇಟ್ಟು ಇಜಿನ ಪೂರ ಮಲ್ಲ ಮೀನು. ನಾನು ವಿಡಿಯೋ ಅನ್ಪಲ ಪಂತೇರ್ನೆ ನಿಕ್ಲೆ ತೋಚ್ಪಾವೆ. ಯಾನ್ ಬೋಟು ಪೋಂಡ ಲೈಕ್ ರಡ್ಡ್ ಜನ ಕಮೆಂಟ್ ಮಲ್ದೆರ್ ಕಾತು ಕುಲ್ಲೊಲಿ ಅತೆ ತೋಚ್ಪಾವೆ ಅತೆ ಮೀನ್ ಪತ್ತು. ನಾನು ಆ ಮೀನು ಪತ್ತು ನೆಡ್ದು ನಿಕಲ್ ಇಲ್ಲಾಗ ಮುರಾಣಿ ಪೋಯ್ ಪೋಯಿ ಐತಾರದನಿ ಬೀಚ್ ಪೋಯ್ ಪನ್ನ ಫಿದಾಡು ಜಾಂಜು. ಇದ್ರೆ ಹಜ್ಜೇರ್ದ ಆಪು ಜಪ್ಪ. ದಿನೋಲ ಮೀನ್ ತಪ್ಪ ಒಂದು. ಇದ್ರೆ ಹಜ್ಜೇರ್ದು. ಹತ್ತುವೆರಾ? ತಪ್ಪವುಲ. ಹಾ, ಬೊಕ್ಕ ಹಾ ಒಂಜಿ ಬೀಚ್ ಪೋನೆ ಸಮಯ ತಾಣ. ಒಡ್ಡೆ ಚಾವು. ಯಾನಿತೆ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ತಿ ಬೊಕ್ಕ ಈತ್ ಸಲ ಮೊಕಲ್ ಇಲ್ಲ ಪೋಂಡಲ ಬೀಚ್ ಪೋತುಜ. ದುಂಬು ಮೊಕಲ್ ಇಲ್ಲಾಗ ಪೋಂಡ ಬೀಚ್ ಪೋಂದೆ ಬರೊಂದಿಜ್ಜಾಂಡ್. ಇತ್ತೆ ಬೀಚಿಗೆ ಬಾಯರೆ ಇಜ್ಜತದೆ. ಏಸ್ ಸಮಯ ಒಂಜಿ ರಡ್ಡ್ ಮೂಜಿ ವರ್ಷ ಆಂಡ. ಆನಿ ಅತ್ತ ನಮ್ಮ ಪೂರೆರ್ಲ ಎಡ್ಡೆ ಕುಲ್ಲೊಲಿ ಫುಲ್ ಕಲ್ಲು ಬಾರ್ದು. ಅತ್ ಪೂರೆರ್ಲ ಫ್ಯಾಮಿಲಿ ಸಮೇತ ಪೋದು ಗೊಬ್ಬುದು ಬುರದ. ಅವೇ ಲಾಸ್ಟ್ ಇದಕ್ಕ ಪೋತಿನ ಪೋಪುನ. ಯಾನ್ ಐಟ್ ಬೀ ನಡುವು ಮುಟ್ಟ ಪೋತುನ ಬೀದ್ನ ಪುರ. ನಮ್ಮ ತೆಲ್ತೇಲತದೆ. ಎಡ್ಡೆ ಚಟ್ನಿ. ಪತ್ತರಾಂಡ್ ಮೂಲು ಕೋರಿದ ಸುಕ್ಕಾಂಡ್, ಮೀನುಗು ಮಸಾಲೆ ದೀದಾಂಡ್, ಮುಕ್ಕಂದು ಇಡ್ಲಿಲ ರೆಡಿ ಉಂಡು. ಒಂಜಿ 10 ಗಂಟೆದ ಚಾ ಪರ್ದು ಯಾನ್ ಪಿದಾಡ್ಲು ಪಿದಾಡ್ಲು ದೂರ ಅಂದ್ ಬೊಕ ಪನ್ಪೆ. ಬೊಕ ದಾದ ಪಣ್ಣೆ? ಹಾಂ, ಫ್ರಿಜ್ ನಿಲಿಕ್ಕೆ ಮೀನೇ ಮೀನು. ಹಾಂ, ಬುಲೆಟ್ ಅಂದು ಈರೆನ ಬುಲೆಟ್ ಉಡ್ಲ ತಯಾರು ಅಂದ ಆಯ್ ಉಲ್ಲ. ಆಯನ ಬುಲೆಟ್ ಇತ್ತುಂಡು. ಪೋತಲೆ ಒಂಜಿ ಜಾಲಿ ರೈಡ್. ನಮ್ಮ ರಡೇ ಜನ ಆತ. ಚುಮಿ, ಚುಮಿ, ಓ ಚುಮಿ, ಚುಮಿ, ಬುಲೆಟ್ ಇಡು. ಅಂದು ಎಂಚಿನ ಎಂಜ ಪಣ್ಯಾನ ಪೋಪಿ ನೋಡೆ ಪನ್ಪೆ. ಇತ್ತೆ 10 ಗಂಟೆಗೆ ಒಂಜಿ ಚಾ ಪರ್ದು ರಡೇ ಜನ ಬುಲೆಟ್ ಇಡು ಪೋತಲಿ ಅತ್ತ ಅಂದು. ಬುಲೆಟ್ ಹಿಡಿದೆ ಯಾನ್ಲ ಮೇರ್ಲ ಅದ. ಲೈಕ್. ಅವೇ ಪಣ್ಯಾನ ಜಾಲಿ ರಡೆ. ಹಾ, ರಡೇ ಜನ ಹೋಗು ನೀನು, ರಡೇ ಜನ ಹೋಗು. ಕಿನ್ನಿ ಬರ್ಪುಣ ತೋಡು ಎಕಡೆ ಅಂತುಂಡು ತೋಡು. ಕಿನ್ನಿ ಬರ್ಪುಣ ತೋಡು ಎಕಡೆ ಬರ್ಪೆ ಪನಂತುಂಡತ್ತ. ಅಲೆಗ್ ಮೀನ್ ಒಂಜಿ ಕೈಪೆರುಂಡು. ಸಾಧಾರಣ ಪೂರ ಮೀನ್ ಮೂರ್ದಿಯಾಲು. ಫ್ರಿಜ್ ನಿಲಿಕ್ಕೆ ಆತು ಮೀನು. ಕೆಲವು ಮೀನು ಪೂರ ಮೂರ್ದು, ಪಲಾಯಿ ಮೀನು ಬೊಕ ಎಂಚಿನ ತೊರಕ್ಕೆ ತಾಟೆ ಅವೆನ್ ಪೂರ ಮೂರ್ದ ಅಂಡ್. ನೇ ಮೂಲ್ತಲೆ ನೇ ಪುದೀನ ದಿನ ಪೂಜಾತೆ, ನೇ ಪುದೀನ ದಿನ ಪೂಜಾತೆ, ನೇ ಮೂಲ್ತಲೆ ಇಂದು ಪುಟ್ಟುನಾಗ ನಿಂದೆಕ್ ಬಾಲ ಇಜ್ಜಿಗೆ ಒಂತ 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 ಒಬ್ಬ ಮುಳ್ಳು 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 ಇಂಚು ಬನ್ನಿ. ಅಲೇ ಮುಳ್ಳು ತಾಗುಂಡಿ ಐಕು ಇಂಚು ಬಲಿ ಇಂಚು ಬಲಿ ಇಂಚು ಬಲಿ ದಾ ದಾ ನೇ ಮೂಲ್ತಲೆ ದದೆ ಪಜಿರು ಉಂಡುದೆ ಮುಳ್ಳುಲ ಉಂಡುದೆ ಓಯ್ ಬಾಬಾ ಗಿನ್ನಿ ಬಾಬಾ ಗಿನ್ನಿ. ದೇ ಕದಿಕೆ ಪೂರ ಮುಗಿಯುವ ಕದಿಕೆ ದಿನ ಪೂಜೆ ಅಲ್ಲಿ ಖುಷಿ ಆಯ್ತು ನಾವು ಪಜಿರು ಉಂಡತ. ಏ ಅವನ್ ಪಿದಾಯಿ ಕಟ್ಟಿಯರ ಬಾ ಬಾ ಅಲ್ಲೇ ತಂದುಂಡ ಬಾ ಬಾ ನನ್ ಇತ್ತಂಚಿಕೊಂಡು ಅಂಬ ಬೋಡ ಸಿಂಬಾ, ಅಂಬ ಬೋಡ ಸಿಂಬಾ, ಅಂಬ ಬೋಡ ಸಿಂಬಾ, ಅಂಬ ಬೋಡ ಸಿಂಬಾ, ಅಂಬ ಬೋಡ ಸಿಂಬಾ. ಇಡ್ಲಿ ತಿನ್ನು ತಿನ್ನು ತಿನ್ನು, ಕೋಳಿ ಗಸಿ ಹಾಕೊಂಡು ಇಡ್ಲಿ ತಿನ್ನು, ಮುರ್ಕಾ ಮುರ್ಕಾ ತಿನ್ನು.